Hello guys, welcome to my first vlog. ഇനി സൺഡേ 5:30 ആവുമ്പോഴത്തേന് മസ്ത് എടിയിൽ ಗಾಳಿ ಬರ್ಸ ಬರೋಂದಿತ್ತುಂಡು ಇತ್ತೊಂಚೂರು ಬರ್ಸ ಕಮ್ಮಿಯಾನು ಪನಿ ಬರೋಂದುಂಡಾತೆ ಮಸ್ತ್ ತಂಪಾಂಡು ಖುಷಿ ಆಪುಂಡು ಅವರ ವೆದರ್ ಎಡ್ಡೆ ಉಂಡು ಇನಿತ ಅಂಚ ಬರ್ಸ ಕಮ್ಮಿ ಆಂಡತೆ ಅಂಚ ಮಲ್ಲಿಗೆ ಕೈ ಬತ್ತಾಯ ಆಲ ಅಮ್ಮಲ ಕೊಯ್ಯೊಂದುಲ್ಲ ಐತೆ. ಗೈಸ್ ಎಂಕ್ಲಿ ಮಸ್ತ್ ಮಲ್ಲಿಗೆದ ಇಜ್ಜಿ ಮೂಜಿ ಇಪ್ಪುನ ಅಂಡ ಆಪುಂಡ ಇಟ್ಟು ಸದ್ದಾರನ ಒಂಜಿ ರಡ್ಡ್ ಚೆನ್ನ ಮುಟ್ಟ ಆಪುಂಡು ಪಿರೊಂಜಿ ಅಂಚ ಸೈಡ್ ಉಂಡು ಟೋಟಲ್ 4 ಉಂಡು ಅಂಚ ಏಪಲ ದೀನಿ ಚೂರು ಕಮ್ಮಿ ಅನಿಸುಂಡು ಕೊಯ್ಯೊಂದುಲ್ಲ ಬರ್ಸ ಚೂರು ಜಾಸ್ತಿ ಬರೋಂದುಂಡು ಅಮ್ಮ ಚಂಡಿ ಒಂದುಲ್ಲಿರಿ ಅಂಚ ಎಡಿಲಿಲ್ಲ ಬರೋಂದುಂಡು ಅಂತ ಕೇಂಡ ನಿಕ್ಲಿಗೆ ಸೌಂಡ್ ಈ ಬರ್ಸ ಬತ್ತದ ಮಾತಿರಿಗ್ಲ ಖುಷಿ ದೈಕ್ಲಿಗ್ಲ ಖುಷಿ ಎಂಕ್ಲಿಗ್ಲ ಖುಷಿ ಸೆಕೆ ಪಂಡ ಮಸ್ತ್ ಸೆಕೆ ಮತ್ತೆ ಬರ್ಸ ಬತ್ತದ ತಂಪು ವೆದರ್ ಎಡ್ಡಾಪುಂಡು. ಗೈಸ್ ಒಂದು ಮಲ್ಲಿಗೆ ದೈ ಉಂಡತೆ ನಮ್ಮ ಏತ್ ಎಡ್ಡೆ ಮೇಂಟೆನೆನ್ಸ್ ಮನ್ಪ ಆತೆ ಐಟ್ ಮಸ್ತ್ ಪೂ ಆಪುನಿಗೆ ಐಟ್ ಇತ್ತ ಕೇರಿ ಬೂರು ಅಂಚ ಪೂರ ಬರ್ಪುನಿಗೆ ಐನ್ ಪೂರ ಕಿಂಕ್ ದಕ್ಕುಡಿಗೆ ಅವನ್ ಅಂಚ ದಕ್ಕಂಡ ಐಟ್ ತೆಗಲ್ದು ಎಡ್ಡೆ ಮಸ್ತ್ ಪೂ ಬರ್ಪುನಿಗೆ ಎಂಕ್ಲಿಗೆ ಆ ಟೈಮ್ ಇಪ್ಪುಜಿ ಅಮ್ಮ ಟೈಮ್ ಇಪ್ಪುನಾಗ ಪೊಪ್ಪ ಪೂರ ಐತ ನೇನು ಬೂರು ಪೂರ ತೆಪ್ಪೇರು ಗೊಬ್ಬರ ಪೂರ ಮಣ್ಣು ಪೂರ ಶೋಕದ ಪಾಡು ಒಂದು ಇಪ್ಪುಡು ಅಪ್ಪನಾಗ ಎಡ್ಡೆ ಮಸ್ತ್ ಬರ್ಪುನಿಗೆ ಕೆಲವೊಂದು ಟೈಮ್ ಮಸ್ತ್ ಆಪುಂಡು ಪೂ ಕೆಲವೊಂದು ಟೈಮ್ ಕಮ್ಮಿ ಆಪುಂಡು ಅಂಚ ಒಂದು ಇಪ್ಪುನು ಎಂಕ್ಲ ಅಂಗಡಿ ಕೊಟ್ಪುಜ ದೇವಿರಗು ಎಂಕ್ಲೋರ ತರಕ್ಕೆ ತಿಗೊಂಪಪ್ಪ ಜೋಕ್ಲರ ಮಾತ್ರ ಹೆಚ್ಚಾದಿ ಪೂಜ ಮನಸ್ಸಾಂಡ ಮಾತ್ರ ದಿವಂಪಪ್ಪ ಟೆಂಪಲ್ ಪುರ ಪೋರ ಎತ್ತಂಡ ಆಫೀಸ್ ಫೋನ ಮಲ್ಲಿಗೆ ದಿವಂ ಪೋಂಡಲ್ಲ ಒಂಜೇ ಗಾಲಿಗೆ ಕೊಯ್ತಕ್ಕುನು ಈ ಸೆಕ್ಕೆಗೆ ಮಲ್ಲಿಗೆಲ್ಲ ಬರ್ಚಿದ ಹಾಲು ಬರ್ಚಿಂದ ಆಪುಂಡು ಒಯ್ತು ಸೂರಿ ಬಾಡು ಎಂಗಿಲ್ಲಡಿ ಏಪಲ ಅಮ್ಮನೆ ಮಲ್ಲಿಗೆ ಕೊಯ್ಪುನ ಏತ್ ಲೇಟ್ ಅನ್ನ ಬೈಯದು ಕೊಯ್ದು ಕಟ್ಟು ದೀಪಿರು ಇನಿ ಯಾನು ಏ ಪಂಡಲ ಓರ ಇನಿ ಸಂಡಾತ ಅಂಚ ಕೊಯ್ಯರ ಬತ್ತೀನಿ ಅಮ್ಮ ಪನ್ನೆಗೆ ಬತ್ತೀನಿ ಚಿನ್ನ ಬಪ್ಪುಜಿ ಹೆಚ್ಚಾದ ಅಮ್ಮನೆ ಕೊಯ್ಪುನು ಎಂಕಂಡು ಸೊಂದಿತ್ತಂಡು ಖಾಲಿ ಏತುಂಡು ಕೊಯ್ಪುನು ಕಟ್ಟುನು ಎತ್ತ ಅಂತ ಅಂಡ ಕೊಯ್ನ ಗೊತ್ತಪ್ಪುನು ಏತು ಕೊಯ್ನೆಲ್ಲ ಮುಗ್ಗಿಸಿ ಸಾಕಪ್ಪುನು ಮಾತ್ರ ನಾಡ್ದು ಕೊಯ್ಯೋಡತ್ತೆ ಅಂಚ ಬೇಯನ್ನ ಪಿರೋಳ ಬತ್ತು ಗೊಬ್ಬುನು ಐನ ಪುದ ಜಿಮ್ಮಿಂದು ಎಂಕ್ಲ ನಾಯಿ ಬೊಕ್ಕೊರಿಲ್ಲೆ ಡಿಂಕೊಂದು ಅಂಚ ಪಾಸ್ ಆಯ್ನ ತೂಯರ ತಾಯಿನಿ ಅಕ್ಲೇನು ಬೈಯ್ಯದ ಟೈಮ್ ಒಂಜಿ ಸಲ ಬುಡುಪು ಖುಷಿ ಆಪುಂಡು ಅಕ್ಲೆ ಬಸ್ಸಲ ಬೈದ್ನತ್ತ ಶೋಕು ಗೊಬ್ಬು ಒಂದಿಪ್ಪ. ಜಿಮ್ಮಿಯನ್ನು ಬಿರಿಯ ಬರ್ತುಂಡು ನಾಯಿ ಖುಷಿ ಆತುಂಡು. ಗೈಸ್ ಆಂಡ್ ಮಲ್ಲಿಗೆ ಕೊಯ್ದು ಅಯ್ಯೋ ಏನು ಟೊಪ್ಪಿಲ ಬೂರುಂಡು ಬಸ್ಸೆಲ್ಲ ಬರೋಂದುಂಡು ಬತ್ತೆರ ಅಮ್ಮ ಯಾನ್ ಕೊಯ್ದು ಪಿರೋರು ಇನ್ನು ಮಲ್ಲಿಗೆನ ಕೊಯ್ಯರ ಬತ್ತೆರು ಕೊಯ್ಯೊಂದುಲ್ಲೇರು. ಗೈಸ್ ಮಲ್ಲಿಗೆ ಕೊಯ್ದಾಂಡು ತೂಲೆ ಈತೆ ಮಲ್ಲಿಗೆ ತಿಕ್ಕಿನಿ ಈತೇನು ಕೊಯ್ಯರೇನೆ ಆತು ಪೊರ್ತಾಂಡು ಅಮ್ಮ ಕಟ್ರ ಕುಲ್ಲಿಯರು ಅಂಚ ಕಟ್ಟೊಂದುಲ್ಲೇರು ಕಟ್ಟಲ ಮಸ್ತ್ ಪೊರ್ತಾಪುಂಡು ಅವಳ ನೆಯ್ಪುನಂಡ ಮಸ್ತ್ ಟೈಮ್ ತೊಂಡು ನೆಯ್ಯರೆ ಇಂಚ ನಾರ್ಮಲ್ ಅದು ಕಟ್ಟಂಡ ಒಂತೆ ಫಾಸ್ಟ್ ಆಪುಂಡು ಎಂಕ ಆತಂದು ಕಟ್ರೆ ಬರ್ಪುಂಡು ಒಂತೊಂತೆ ಅಮ್ಮಗೂ ಕಟ್ಟುದು ಅಭ್ಯಾಸ ಆತನ ಕಟ್ವೀರು ಸೋಕು ಅಮ್ಮ ಎಲ್ಲಿಪ್ಪು ನಗರದಿಂಚಿ ಮಲ್ಲಿಗೆ ಕಟ್ಟೊಂದು ಇತ್ತಿರಿಗೆ ಎಲ್ಲಿಯಪ್ಪು ನಗರದಿಂಚಿ ಗೊತ್ತಿತ್ತು ಮಲ್ಲಿಗೆ ಕಟ್ಟರೆ ಅಂಚ ಆಂಟಿನಕ್ಲು ಅಮ್ಮನ ಮೆಗ್ದಿನಕ್ಲು ಪೂರ ಕಟ್ವೀರು.
ಬೇರೆ ಅವಸ್ಥೆ ತುಲೆ ಚಂಡಿ ಅದು ಬರ್ಸ ಗೆಡ್ಡ ಚಂಡಿ ಐತಿ ಗುಬ್ಬುದಿರ 2 ಜನ ಸೇರೊಂದು ಗೈಸ್ ಏನ ಗಾಡಿ ಎಕಡೆ ಜೋರು ಬರ್ಸ ಅಂತ ಪಪ್ಪ ಟಲ್ಪರ್ ಬರ್ದಿತ್ತೇರಿದ ಬರ್ಸ ಒಂದು ಎತ್ತಿರ್ಗ ಟಲ್ಪರ್ನ ಒಂದು ಬದನೆ ಮೊಲ್ಲ ಪುದರ್ ಅಪ್ಪಿ ಎಂಕ್ಲ ಅಪ್ಪಿ ಅಲ್ಲ ಮಗಲ್ ಅಂಚಿದಾಳು ಇನಿ ಬರ್ಸತ ಅಂಚಂದು ಪಜಿರ್ ಕೊಯ್ದು ಪಾಡ್ದೇನ ಅಮ್ಮ ಅಲ್ಲ ಬಾಬುದ ಬುದ್ಧರು ಪುಣ್ಯ ಅಪ್ಪಿಲ ಪುಣ್ಯಲ ಇದು ಜಾಜಿ ಮಲ್ಲಿಗೆದ ದೈ ಜಾಜಿಯ ಮುತ್ತು ಮಲ್ಲಿಗೆ ಗೊತ್ತು ಜಾಜಿ ಆದಿಪ್ಪು ಇದು ಒಂಜಿ ಕ್ರೋಟ ಅಂತ ಐತಲೆಕ್ಕ ಶೋಕುಂಡು ಮೆಗ್ಗೆ ಹಂಚಿ ಮಾಗದಟ್ಟು ಪೂರ ನಡ್ತೆ ಎಡ್ಡಪ್ಪು ನಾವು ಮಾತ್ರ ಆಂಡ ಈಗ ನೀರ್ಲ ಬೋರ್ಡ್ ಒಂದಿಜ್ಜಿ ಸೋಕ ಆಪುಂಡು ಆಂಡ ಎಂಕಲ ಕೊಟ್ಟಿದ ಆಪಿ ಸೈಡ್ ಇಪ್ಪಿ ಸೈಡ್ ನಡ್ತಾ ಅಡ್ಡು ಮಲ್ಲ ಮಲ್ಲ ಅದು ಶೋಕ್ ಆತುಂಡು ಇತ್ತೆ ಬರ್ಸ ಬೈದು ಪಾನಿ ಕುಳಿದು ಶೋಕ್ ತೋಜುಂಡು ನೆತ್ತ ಅಂಚಿ ಸೈಡ್ ತಿಲ್ಲ ಅಮ್ಮ ಕೊಯ್ಯೊಂದುಲ್ಲ ಯಾ ಪಂಡೆ ಪಿರೊಂಜಿ ದೈ ಉಂಡು ಅಂಚಿ ಸೈಡ್ ಮಲ್ಲಿಗೆದ ಅದು ಅಲ್ಪನೆ ಅಲ್ಪ ಇಲ್ಲಿ ದೈ ಉಂಡು ಒಂದು ಸೈಡ್ ಒಂದು ಬಸ್ಸಲ್ಲದ ಉಂಡು ಅವಲೈತೆ ಅದು ಒಂಥರ ಮಂಜಲ ಒಂದು ಬೈದುಂಡು ಅವಲ ಕೈಪೆ ಒಂದು ಬೈದುಂಡು ಗೈಸ್ ಯಾನ್ ಇನಿ ಯೂಟ್ಯೂಬ್ ಚಾನಲ್ ಓಪನ್ ಮಂತೀನಿ ಫಸ್ಟ್ ವ್ಲಾಗ್ಲ ಒಂದು ಕಾತು ಗೊತ್ತುಜಿ ವ್ಲಾಗ್ದ ಬಗ್ಗೆ ರಂಜಿತ ಗೌಡ ಬೊಕ್ಕ ಡಾಲಿ ವ್ಲಾಗರ್ ಅಕ್ನ ವ್ಲಾಗ್ ಪೂರ ತೂವೊಂದು ಇಪ್ಪೆ ಹೆಚ್ಚಾದು ಯಾನು ಅಂಚ ಅಮ್ಮನ ಮಲ್ಲಿಗೆ ಕಟ್ಟದ ಅಂದು ಗೈಸ್ ತುಳಿ ಇದು ದಾನು ಮಲ್ಲಿಗೆ ಮಸ್ತ್ ಕಮ್ಮಿ ಒಂಚೂರು ನೆಟ್ ಒಂಜಿ ಅರ್ಧ ಚೆಂಡುಲ ಆವದಾನ ಗೊತ್ತುಜಿ ಅತ್ತೆ ಗೈಸ್ ಹೆಂಗೆ ಗೊತ್ತು ನೆಟ್ ದಾರ ಕಂಟೆಂಟ್ ಇಜ್ಜಿ ನಿಕ್ಲಿಗೆ ಇಷ್ಟ ಆವಂದು ಆಂಡ್ಲ ಫಸ್ಟ್ ಆತೆ ಒಂಚೂರು ಎಕ್ಸ್ಕ್ಯೂಸ್ ಕೊರ್ಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಅಂತೂ ಮರಪಂದೆ ಮನ್ಪುಲೆ ಟಾಟಾ ಬಾಯ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ